ಟಾಮಿನ ತೂವೊಂದು ಅಕ್ಷತನ ಅಂಕಿತ ಅಂದಂದು ಅಕ್ಷತನ ತುಲ ಬೀಲ ಕನಕ ರಾಶಿ ಮಂತಿತ್ತೇರು ಎನ್ನ ಅಜ್ಜಿ ಬರ್ತದೆ ಪೂರ ಪತ್ತೊಂಬತ್ತೇರು ಭವ್ಯನ ಸ್ಕ್ಯಾನರ್ ಇಟ್ಟ ಇಷ್ಟುಂಟು ಇಷ್ಟು. ಸಾರಿ, ಗೂಗಲ್ ಪೇ. ಇಂಥ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ? ಹೊಡಿರಿ ಚಪ್ಪಾಳೆ ಹೊಡಿರಿ, ಇದು ನಮ್ ದೇಶ. ತನ್ನ ಕೂಡ ಒಂಜಿ ಕಡೆ ಕಿಲೋ ತಂದು ಬಂದಿಲ್ಲ. ಅಲಂಬು ದಾಡಿದೆ ತಂದು. Hi guys, welcome back to my YouTube channel. ಇನ್ನು ಎಂಕ್ಲೆನ ಭವ್ಯ ಅಕ್ಕನ ಬರ್ತ್ಡೇ ಉಂಡು. ಭವ್ಯಕ್ಕಂತ ಇಪ್ಪ ಬೆನಕ್ಲಿಗೆ ಮಾತಿರಲ್ಲ ಮಾತೆಲ್ಲ ವಿಶ್ ಮನ್ಪಲೆ ಭವ್ಯ ಅಕ್ಕಗೆ. ನೂರಲ್ಲಿ ನಮ್ಮ ಭವ್ಯ. Hello guys, welcome back to YouTube channel. Party ಕೊಡ್ಲಿಲ್ಲ, ಪಾರ್ಟಿ ಕೊಡು. ಭವ್ಯ ಅಕ್ಕ ಫುಲ್ ಪಾಶ್. ತುಲೆ ಫೋನ್ ತುಲೆ, ಹೊಸತ್ತು ಫೋನ್. ಹೊಸ phone, ಯಾನೆ ತೂತಿಜಿ, ಯಾನೆ ಇತ್ತು ಇನ್ನಿ. ವಾವ್, ಚಂದ ಉಂಟಾ? ಕೂಡ ಸ್ಮಾರ್ಟ್ ಅಲ್ಲ ತಗೊಂಡದ್ದು, ಅದಕ್ಕೆ ಅಲ್ಲ. ಸ್ಮಾರ್ಟ್ ವಾಚ್ ಎಲ್ಲ ತೆತ್ತದ ಅಲ್ಲಿ ತುಲೆ. ಫುಲ್ ಪಾಶ್. ಯಾರು ಗಿಫ್ಟ್ ಕೊಟ್ಟದ್ದು ಅಂತ ಕೇಳ್ತಿದ್ದಾರೆ ಗೈಸ್. ನಂಗೆ ನನ್ನ ಅಮ್ಮ ಕೊಟ್ಟದ್ದು ಗಿಫ್ಟ್. ಹೊಸ ವಾಚ್, ಹೊಸ watch, phone phone ಲೇ, ಹೊಸ ಫೋನ್. ಫೋನ್ ಅಪ್ಪ ಕೊಟ್ಟದಾ? ಫಿಂಗರ್ ಪ್ರಿಂಟ್ಸ್. ಮಸ್ತ್ ಜನ ಕೇನೊಂದಿಪ್ಪಾರು, ವ್ಲಾಗ್ ಪಾಡ್ಲೆ, ವ್ಲಾಗ್ ಪಾಡ್ಲೆ ಅಂತ. ಸಾರಿ, ವ್ಲಾಗ್ ಮನ್ಪೆರೆ ಟೈಮೇ ತಿಕ್ಕೊಂಡಿಚ್ಚಿ. ನನ್ನ ಎಕ್ಸಾಮ್ಸ್ ಮತ್ತೆ ಬರ್ತುಂಡು. ಅಂಚಾದು ನನ್ನ ಒಂದು ಸಮಯ ಇಜ್ಜಿ ವ್ಲಾಗ್. ಮತ್ತ ಸೆಮ್ಮು ಮಾತ ಮುಗ್ಯಾಡ್ ಬೊಕ್ಕ ಕರೆಕ್ಟ್ ಆಪುಂಡು ರಜಿಟ್. ಕೂಡ ಕಾಲೇಜ್ ಸ್ಟಾರ್ಟ್ ಆಗುದು. ಕೂಡ ಕಾಲೇಜ್ ಸ್ಟಾರ್ಟ್. ರಜದಲ್ಲಿ ಇಜ್ಜಿ ಎಂಕ್ಲೆ ಕಥ ಒಂತ ಸಮಯ. ಒಂಜಿ ವಾರ ಕೊರ್ಂಡ. ಕೊರ್ಂಡ ಒಂಜಿ ವಾರ ಕೊರ್ತೆ ರಾತ್ರಿ. ಆಯ್ತು. ಕನಕುಂಡು ಮುಲ್ಲು ತುಲೆ. ಕನಕ ರಾಶಿ ಮಂತಿತ್ತೇರು. ಎನ್ನ ಅಜ್ಜಿ ಬರ್ತದೆ ಪೂರ ಪತ್ತೊಂಬತ್ತೇರು. ಫಿಂಗರ್ ಪ್ರಿಂಟ್ ಪಾಡ್ರೆ ತುಲೆ ಇತ್ತು ಬಂಗ ಪಾಡೊಂದುಲ್ಲೇರು ಭವ್ಯಕ್ಕ. ಲಾಕ್ ನೋಡಿ ಭವ್ಯನ, ಲಾಕ್ ನೋಡಿ, ಲಾಕ್ ತುಲೆ. ಏತು ಪೊರ್ತಾಪುಂಡು ತುಕೊಂಜಿ. ಮೊಬೈಲ್ ಸಹ ಕ್ಲೀನ್ ಮಾಡ. ಹಾ, ತುಕ ಏತು ಪೊರ್ತಾಪುಂಡು ಫಿಂಗರ್. ಮುಚ್ಚಿದ್ಯಲ್ಲ. ಸ್ವಲ್ಪ ಮೇಲೆಯಾ? ಅದೇನಾಗುದಿಲ್ಲ. ಆ ಒಂದುಂಡ ಇಜ್ಜತ. ಆಗ್ತಾ ಉಂಟು. ಇನ್ ಯಾವಂದು? ಬೇಡಿತ್ತು ನಂಗೆ ಫಿಂಗರ್ ಪ್ರಿಂಟ್ ಬೇಡಿತ್ತು. ಮೆಲ್ಲ ಸ್ಕ್ರೀನ್ ಕಾರ್ಡ್ಸ್ ಹಾಕ್ಲಿಲ್ಲ. ಆಮೇಲೆ ಬರ್ತದಲ್ಲ, ಫಸ್ಟಿಗೆ ಒಂದು ಲೈಟ್ ಅಲ್ಲಿ ಬರ್ತದೆ ಸ್ಕ್ರೀನ್ ಕಾರ್ಡ್. ಇಲ್ಲ. ನನ್ನದ್ರೆಲ್ಲ ಬಂದಿತ್ತು. ನೀವು ಸಾವುಕಾರ್ ಮಂದಿ ಅಲ್ಲ. ಇಲ್ಲ. ಚೂರ್ಲಾತಿಜಪ್ಪ. ಇಲ್ಲಾಂದ್ರೆ ಸ್ಕ್ರಾಚ್ ಬಿದ್ರೆ ಅದು. ಪೈಸೆ ನಹಿ ಹೇ ಭಯ್ಯ. 100 ರುಪೀಸ್ ಹಾಕು. 130 ರುಪೀಸ್, 1 ರೂಪಾಯಿ ಇಲ್ಲ. ಆಗ ಲಸ್ಸಿ ಕುಡಿದು 100 ಚಿಲ್ಲರೆ ಮಾಡಿದ್ದಲ್ಲ, ಅದನ್ನ ಹಾಕ್ಬೋದಿತ್ತು. ಭವ್ಯ ಮರ್ಯಾದೆಪ್ಪರ ಅಶ್ಮಿತ ಯಾವ ಅಲ್ಲ. ಈಗ ಆಗ್ತದೆ, ಈಗ ಆಗ್ತದೆ ನೋಡು. ನೋಡಮ್ಮ, ನಾನ್ ನಾನ್ ಹಾಕ್ತೇನೆ ನೋಡ, ನನ್ನದು ಆಗ್ತದೆ. ನಿನ್ನ ಕೈ ಸರಿ ಇಲ್ವಾ ಅಂತ. ನನ್ನ ಕೈ ಸರಿ. ಈಗ ಸರಿ ಆಗ್ತದೆ, ಈಗ ಹಾಕು, ಈಗ ಸರಿ ಆಗ್ತದೆ. ಹಾ, ಸರಿ ಆಗ್ತದೆ ಈಗ ನೋಡಿ, ಈಗ ಐಸ್ ಸರಿ ಆಗ್ತದೆ. ಆರ್ಡರ್ ಅಂತೆ ಈ ನೋಟ್ ಆಗ್ತದೆ ಮೊಬೈಲ್ ನಂದು. ನೋಡ, ನಾನ್ ಹಾಕ್ತೇನೆ. ಹೆಬ್ಬೆಟ್ಟು. ಅಷ್ಟೇ ಆಗುದು, ಹೋಗ್ತದೆ ರಪ್ಪ ನೋಡು. ಯಾವ ಮಗ Enrollment ಅಂದ್ರೆ? ಹೆಗ್ರಿ ಕೊಡು. ಆಯ್ತು. ಏ, ಚೆಕ್ ನಾನು ನಾನು ಬೇಕು ಅದಕ್ಕೆ ಹೇಳು. ನಿಮ್ಮ ಮಂಡೆ ನಿಮ್ಮ. ಏ, ಅದು ನನ್ನದು, ನನ್ನದು ಉಂಟು ಅದ್ರಲ್ಲಿ. She ಮುಕ್ಳಿಗೆ ಮಂತಾರನೆ ಗೊತ್ತಿಜ್ಜಿ ಬೊಕ್ಕ ಮಲ್ಲ ಜನ ತಲಕ ಎಕ್ಕರ್ದು ಒತ್ತು ಬೇರು ಒತ್ತು ಬೇರು. ನಾನಲ್ಲ, ದೀಪ್ತಿ ಹೇಳಿದ್ದು, ನಾನ್ ಮಾಡ್ತೇನೆ. ದೀಪ್ತಿಗೆ ಸಹ ಅಷ್ಟೇ, ಅವಳಿಗೆ ಮುಂಚೆ ಯಾರು ಹೇಳಿ ಕೊಟ್ಟದ್ದು ನಿಂಗೆ? ನನಗೆ ಇಂಥ ಮೊಬೈಲ್ ನಾನು ಇವತ್ತೇ ನೋಡಿದ್ದು. ಎಂತ? ನೋಡಿದ್ದೇನೆ. ಅಲ್ಲಿ ಉಂಟು, ನಾನ್ ಸಹ ನಿನ್ಸ ಅಂಚ ಬರ್ಪುಜಿ, ಅವು ನಡು ಟಿಂಚ ರೌಂಡ್ ಬರ್ಪು. ಬಿಡು. ತುಲೆ ಇತ್ತ ಒಂದುಂಟು. ಬಿಡು, ಹಾಕು ಬಿಡು. ಅಂಕಿತಾ, ನಿನ್ನ ಮನ್ಸು ದೊಡ್ಡದು ಅಂಕಿತಾ. ಹಾ, ಒತ್ತು. ನಿಂಗೆ ಇವತ್ತು ಗೊತ್ತದು. ಭವ್ಯನ ಮೊಬೈಲ್ ಒಂಜಿ ಸೆಲ್ಫಿ ದೆಪ್ಪುಗ, ಹೊಸ ಮೊಬೈಲ್ ತೊಯ್ಪಲ್ಲ ಇಂಚ ರೋಜು. ನಾನು ಏ ನಾನಿದ್ದೇನ. ಕ್ಯಾಮರಾ ಉಂಟಾ? ಒಳ್ಳೆ ಉಂಟಾ? ನೋಡ. ಎನ್ನ ಕ್ಯಾಮರಾ ಇದು? ನನ್ನ ಫೋನ್, ನನ್ನ ಫೋನ್ ನೋಡ. ವಾ, ಕ್ಲಿಯರ್ ಬರ್ಪುಣದ. ಎನ್ನ ಕ್ಯಾಮರಾ ಬುಕ್ಕ ಇಂಚಿನ ಅಂತಾರೆ. ತುಲೆ ಅಕ್ಷತಗ್ ಒಂಜಿ ಅಕ್ಷತನ ಮಲ್ಲ ಮನಸ್ಸು. ತುಲೆ ಹೆಲ್ಪ್ ಮಂತೊಂದು ಫೋಟೋ ತೆತ್ತೊಂದಿಲ್ಲ. ಹೋಗು ಭವ್ಯ, 2 ಗಂಟೆ ಆಗ್ತದೆ, ಹೋಗುವ. ಬಲಿಗುಂಜಿ ಕಂಪ್ಯೂಟರ್ ದನಿ ಮರ್ಲು ಮರ್ಲು ಶುರು ಆಗ್ತದೆ ಬಲಿಗೆ. ಬೇಗ ಮುಗಿಸಿದ್ರೆ ಬೇಗ ಹೋಗ್ಬೋದು ಮನೆಗೆ. ಬೇಗ ಹೋಗ್ಬೇಕು, ನಾವು ಹೆಣ್ಣು ಮಕ್ಕಳು. ಬೇಗ ಹೋದ್ರೆ ಮಾತ್ರ ಹೆಣ್ಣು ಮಕ್ಕಳು. ಹೌದು. ಹೆಣ್ಣು ಮಕ್ಕಳಿಗೆ ಯಾವತ್ತಿದ್ರು ಮನೆಗೆ ಬೇಗ ಮುಟ್ಟಬೇಕು. ಅದೇ ನಿನ್ನ ಊರಿಡಿ ತೆಂಡದು ಯಾವಾಗ ಹೋಗಿದೆ? ದೊಡ್ಡ ಬಿಡು. ಏ, ಗೊತ್ತಿತ್ತು. ನಿಂಗೆ ಆಗಲ್ಲಪ್ಪ. ನಾನು ನೀನ್ ನಾನು ಮನೆಯಿಂದ ಹೊರಗೆ ಯಾವಾಗ ಬಂದಿದ್ದೇನೆ ಹೇಳು. ನೀನು ಹೋಗ್ತಿ ಕಸಿನ್ಸ್ ಯಾರೊಟ್ಟಿಗೆ ಹೋಗಿಲ್ಲ. ಈಗ ಒಳಗಿದ್ಯಾ, ಮನೆ ಒಳಗಿದ್ಯಾ? ಕಾಲೇಜಿಗೆ ಬರ್ಬೇಕು. ಹೌದಾ? ತುಳು ತುಳು. ಅದಿನ್ಯ ಅಂತ ಗೊತ್ತಾ? ಅಲ್ಲಿ ಹೋಗಿ ಅಲ್ಲಿ ಹೋಗಿ full ಆಗಿ. ಅಕ್ಷದ ಫೋಟೋಗ್ರಾಫರ್ ಹತ್ತಲು ಹೋಗಿ ಹೋಗಿ ಅವಳ ಹತ್ರ ಹೇಳಿದಾಳ ಅವಳಿಗೆ. ಸಿಟ್ಟು ಬರೋದುಂಟು. ತುಲೆ ತುಲೆ. ಆಂಟಿದು ಚೂಡಿದಾರ ಮಾತ್ರ ಒಳ್ಳೆ ಉಂಟು. ಮೊಬೈಲ್ ಹಿಡ್ಕೊಂಡದ್ ನೋಡು, ಅವಳು ಸ್ಟ್ರೈಟ್ ಹಿಡಿಲಿಲ್ಲ. ದೊಡ್ಡ ಫೋಟೋಗ್ರಾಫರ್ ಅಂತೆ. ಅಕ್ಷತಗ ಬೆಚ್ಚ ಒಂದುಂಡು ಒಂಜಿ ಕಡೆ ಹಿಡ್ದು ಅಲ್ಲ ಮೋನ್ ಹಿಡ್ದು ತೋಜೊಂದುಂಡು ಬೆಚ್ಚ. ನಾವು ಅವ್ರಿಗೆ ಹೀಗೆ ತೆಗಿ. ಅಕ್ಷತನ್ ಕೂಡ ಒಂಜಿ ಕಡೆ ಕಿಲೋ ತಂದು ಬೋಂದಿಲ್ಲ. ಅಲಂಬು ದಾಡಿದೆ ತಂದು. ಅವಳು ಹೋಗುದು ನೋಡಿ ಹಿಂದೆಯಿಂದ. ಎಂಚ ಇತ್ತಂಡು ಮಂತದ್ದು ಬತ್ತಲ್ಲ ನಿನ್ನ ಎಕ್ಸ್ಪೀರಿಯನ್ಸ್ ಅಂತೆ ಪನ್ನ ಫೋಟೋಗ್ರಫಿದ ಎಕ್ಸ್ಪೀರಿಯನ್ಸ್ ಎಂಚ? ಚೂರು ದೂರ ಉಂಟು. ದೂರ ಉಂಟು. ಚೂರು ಹಂಚಿಕೋದೆಪ್ಪುಗನ ಪೋಲಾ. ತೋಜು ಜಾತ ನಿನ್ನ ಮುಸುಂಟು ಕಪ್ಪು ಕಪ್ಪು ತೋಜೊಂದುಂಡು. ಗೇಮ್ ಉಂಟು. ಆ ಪನ್ಲೆ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತಂಡು? ಅಪ್ಪಂಜ ಬನಂದರೆ ಚೂರಿಂಚಿ ಬಲ ಬ್ರೈಟ್ ತೋಜೋಡು. ದುಂಬಿತ್ ನಡೆ ಬಲೆ ಅಂಜಪ್ಪಗನ ಅಂಜಪ್ಪಗನ ನನ್ನ ಚಿಂತೆ ಪೋಯಿರಿ. ನಿನ್ನ ಫೋಟೋಗ್ರಾಫ್ ನಿನ್ನ ಫೋಟೋಗ್ರಫಿ ಯಾರಿಗೆ ಇಷ್ಟ ಆಯ್ತು ಜೈಕ್ ಸೆಲ್ಫಿ ತಿತ್ತೊಂದು. ಹೇಳಿದ್ದು ಚಂದ ಬಂದಿದೆ, ನಾನು ಇನ್ನು ಸೆಲ್ಫಿ ತೆಗಿತೇನೆ ಅಂತ. ಓಕೆ. ಕೈಕೋರ್ ಕೈಕೋರ್ ಇದಿದ್ದಲ್ಲ ಎಂಕ್ಲನ ನಮ್ಮ ಯಾಕೆ ಇನ್ನಿತ್ತುಂಡು ಅವತ್ತ. ಒಂದು ಶೋಕ್ ಬದಿ. ಅಂದು ಸೇಲೆ ಕಟ್ಟೊಂದು ಇತ್ತುಂಡು ಆದಿಪ್ಪೋಡು ಅದ್ದೆ ಅವ್ವೆ ಅವ್ವೆ ಕಿನ್ನಿಂದು ಅವತ್ತೆ ನಮ್ಮಡೆ ಒಂಜಿ ಕಿನ್ನಿ ಬಾರೊಂದು ಇತ್ತು ನೋತುಂಡ. ಹಾ, ಒಂದುವೆ ಒಂದು ಅಕ್ಷದಾಗ ಅಕ್ಷದಾಗ ದುಂಬುದ ನೆನಪ ಒಂದುಂಡು. ಅಕ್ಷ ಸಾರಿ ನಿಕ್ಕತ್ತು ನಾಯಿಗೆ ಅಕ್ಷದನ ನೆನಪ ಒಂದುಂಡು ದುಂಬುದ ತುಲೆ. ಸ್ಟೇಜಿಗೆ ಪೋತು ನಿತ್ತೆ ನಾಯಿದೊಂಜಿ performance performance dog performance. ಪೋಪು ಅಕ್ಷತ ಅಕ್ಷದ ಪಾರ್ಟ್ನರ್. ಸೆಲ್ಫಿ ತೆಗ್ದಿದ್ಯಾ? ಅದು ನಿನ್ನ ಬರ್ಡೇ ಇದಕ್ಕೆ ಬಂದಿದೆ. ನಾಯಿದೊಟ್ಟಿಗೆ ಸೆಲ್ಫಿ ತೆಗ್ದು ಬಲ. ನಾಯಿದೊಟ್ಟಿಗೆ ಒಂಜಿ selfie. Tommy Tommy ಏ ತುಪ್ಪುಂಡು ಟಾಮಿ ಟಾಮಿ ಆಯ್ತಾ ಬುದರು ಟಾಮಿ ನನ್ನ ತೂವೊಂದು. ಅಕ್ಷತನ. ಅಂಕಿತ ನಿನ್ನ. ಅಂದಂದು ಅಕ್ಷತನ ತುಲ ಬೀಲ ಬೀಲ ತುಲ ಬೀಲ ಅಕ್ಷತ. ಲುಕ್ ನೋಡದ್ರ. ಲೊಕ್ಕು ತುಲ ಜೊಂಡ್ಲ ಗುರೈಸು. ಈ ಅಂಕಿತ ಲೆಕ್ಕ ಶೋಕ್ ಅಲ್ಲವಾ? ಅವನೆಂತೊಂದು ಮಲದಾಯ್ತು ಸಹ ಉಂಡು. ಎಂಕ್ಲಿನ ಆಂಡು ಪಾರ್ಕ್ದ ಬೇಲೆ ಬೇಲೆತ್ತು ಫೋಟೋ ತೆಪ್ಪ ತೇಪಿದಾಡ್ಯಾ ದೂರ ಪಿದಾಡ್ಯಾ ದೂರ. ಅಂಕಿತನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಂಕ್ಲೆ ನೀ ಯಾನಿನ್ ಲಿಂಕ್ ಪಾಡುವ ಅಲ್ಲ ಯೂಟ್ಯೂಬ್. ಮತ್ತೆ ಲೈಕ್ ಕ್ಲಿಕ್ ಮಂತದ್ದು ಅಲ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್. ನನ್ನನ್ನು ಬಿಟ್ಟು. ಅವರೆಲ್ಲ ಹೇಳುದು ಮಾಡಿ ಗೈಸ್. ಶೋಕುಂಡು ಗೈಸ್, ಫೋಟೋ ಫೋಟೋ ಶೋ. ಹೋಗಕ್ಕ ಪೋಯಿ ಜನ ಪೊಂಜೋ ಕೂಡ ಫೋಟೋ ತೆಪ್ಪವು ಯಾರಿಗೆ? ಸರ್ ಬರ್ತಿದ್ರು. ಪಾಟಿ ಕೊರ್ಪನೆಟ್ ಇತ್ತಲ್ಲ ಇನಿ ಮಂಡೆ ಅಂಚೆ ತಿನ್ಪು ಜೇರು ನಾನ್ ವೆಜ್, ನಾನ್ ವೆಜ್. ನೀನು ತಿಂದ, ನಾವು ಸಹ ತಿನ್ಬೇಕಲ್ಲ. ಅದು ತಿಂದರೆಲ್ಲ ತಿನ್ಬೇಕು. ವೆಜ್ ತೆಗೆದುಕೊಳ್ಳಿ. ಗೈಸ್, ಎಲ್ಲರಿಗೆ ಮಂಚ ಕೊಟ್ಟೆ ಗೈಸ್ ಇವತ್ತು. ಮಂಚ ಅಲ್ಲ, ಮಂಚ. ಮಂಚ ಕೊಟ್ಟೆ ಗೈಸ್. ಪಕ್ಕಡವೆ ಯಾನ್ ತಿನ್ಪೆ. ನೆಕ್ಸ್ಟ್ ಬರ್ಡೇಗೆ ಬೆಡ್ ಕೂಡ ಆಯ್ತಾ? ಓಕೆ. ದೊಂಬು. ಮತ್ತೆ ಬೆಡ್ಶೀಟ್. ಇದು ಸಾಕು. ಇದು ಈ ನಾಯಿ ಇಲ್ಲಿ ತನಕ ಬಂತ. ಕಾಲೇಜಿಗೆ ಸ್ಪಾನ್ಸರ್ ಮಾಡಿ. ಅದು ಅಶ್ಮಿತಾ, ನಾನು ಬಿಡುದಿಲ್ಲ ನಾಯಿ. ಅಕ್ಷು, ಅಕ್ಷು ಹೇಳ್ತಿದ್ದದ. ಹಾ, ಅಕ್ಷತ. Akshu, you are my sweetheart, come. ಅದೊಂದು ಸಾಂಗ್ ಇತ್ತಲ್ಲ, you are dumpling dumpling, hello honey. ನೀ ಫಸ್ಟ್ ಟೈಮ್ ಫ್ರೆಂಡ್ಸ್ ನಕ್ಲು ಮಾತು ಸೇರ್ದು ಎಗ್ ಚಾರ್ಮುರಿ ತಿನ್ನಿರ್ ಬರ್ತದ. ಫಸ್ಟ್ ಅಂದು ಎಗ್ ಚಾರ್ಮುರಿ ಫಸ್ಟ್ ಟೈಮ್ ತಿನ್ನಿರ್ ಬರ್ತದೆ. ಏಪಲ್ಲ ಚಾಟ್ಸ್ ತಿನ್ನಿರ್ ನಕ್ಲಿ ನೀ ಒಂಜಿ ಎಗ್ ಚಾರ್ಮುರಿ ದಡ ಬರ್ತದ. ಭವ್ಯನ ಐಡಿಯಾದಿಂದ ನಾವು ಭವ್ಯನ ಫೇವ್ರೇಟಿಗೆ ಎಗ್ ಚಾರ್ಮುರಿ ಅಂಚದ ಅಲ್ಲಿ ಎಂಕ್ಲೆಲ್ಲ ತೊಂಬತ್ತಲೆ. ದುಡ್ಡು ಹಾಕ್ಲಕ್ಕೆ. ದುಡ್ಡು ಹಾಕ್ಲಾಕ್ಲೆ ಕೊರಿಯರ್. ಅಂಕಿತನ ಸ್ನ್ಯಾಪ್ ಆವೊಂದುಂಡು, ಎಗ್ ಚರ್ಮುರಿ ರೆಡಿ ಆವೊಂದುಂಡು. ಎಲ್ಲರೂ ಹೇಗಿದ್ದೀರಿ? ನೀವು ಸಹ ಬರ್ತೀರಾ? ಚಾರ್ಮುರಿ ತೆಗೆದು ಕೊಡ್ಬೋದು ಅಂಕಿತನ ಅಂಕಿತನವರ ಲೆಕ್ಕ. ಭವ್ಯನ ಸ್ಕ್ಯಾನರ್ ಇಟ್ಟಗಾಸ. ಇಷ್ಟುಂಟು ಇಷ್ಟು. ಸಾರಿ, ಗೂಗಲ್ ಪೇ. ಇಂಥ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ? ಹೊಡಿರಿ ಚಪ್ಪಾಳೆ, ಹೊಡಿರಿ. ಇದು ನಮ್ ದೇಶ. ಇವಳು ಡಿಗ್ರಿಗೆ ಹೇಗೆ ಬಂದ್ಲು? ಡಿಗ್ರಿಗೆ ಹೇಗೆ ಬಂದಿ? ಸ್ಕ್ಯಾನ್ ಅತ್ತ. ಅಲ್ಲಪ್ಪ, ಕಾತೋನು. ಮೊಬೈಲ್ ಈಗ ಇಡಬಾರ್ದು, ಈಗ ಇಡಬೇಕು. ಹಸಿವಾಗ್ತುಂಟು. ಊಟನೇ ಮಾಡ್ಲಿಲ್ಲ ಇವಳು, ಉಗುರು ತಿಂತಿದ್ದಾಳೆ. ಈಗ ತಿನ್ನಿ ಏತ್ ಸಲ ನಾಡ್ದಂಡು. ಅವಳು ಅವಳು ಇಂಥ ಹೈಟ್ ಇರೋಳ ಹಿಂದೆ ನಿಂತ್ರೆ ಕಾಣುದಿಲ್ಲ. ಅವಳು ಒಂದು ಜೀವ ಉಂಟು ಅಂತಾನೆ ಗೊತ್ತಾಗುದಿಲ್ಲ. ತುಲೆ ಪಿರೌಡು ದೀಪ್ತಿಲ್ಲ ದೋಜನೆ ನಿಚ್ಚಲ್ ಸತ್ಯವಾದಿಲ್ಲ ಅಂಚನೆ ಸಲ ನಾಡಿ ಎಂಗ್ಲಾಲೇನು. ಭವ್ಯ ನಮಗ್ ಕೊರಂದು ಒಟ್ಟಿದ್ದೀನಿ ಅಲ್ಲಿಗೆ ಕರ್ದುಕ್ಕ ಕಾಪೆ ರಾಯ್ಜಿಗೆ. ಇತಿಕ್ ನಮಕ್ ಎಗ್ ಚರ್ಮುರಿ ಮಾತಾಡಕ್ಕೆ. ತುಲೆ ಮುಂಚಿಕೊಂಡ ಬಸ್ ಸ್ಟ್ಯಾಂಡ್ ಉಂಡು ಅಂಚು. ನಾವೇ ಜಾಸ್ತಿ ಪಾತಿರ್ಸಲ್ಲ ಕುತ್ತೆ. ನಾ ಮಾತಾಡ್ತೇನೆ ಗೈಸ್. ಯಾರೀಗ ಫೋನ್ ಮಾಡಿ? ಅಮ್ಮ? ಅಮ್ಮಲ್ಲ, ಫ್ರೆಂಡ್. ನನ್ನ ಬರ್ತ್ಡೇಗೆ ವಿಶ್ ಮಾಡ್ತಿದ್ದಾರೆ ಗೈಸ್. ಹೌದೌದು. ಅಂಡ್ ನನಗೆ ಪೋಪುನು ಅಗ್ಲ ಕಂಪ್ಯೂಟರ್ ಕ್ಲಾಸ್ ಪೋಪುನಕ್ಲು ಎಂಕ್ಲು ಯಾನ್ ಇಲ್ಲಡಗು ಬಾಯ್ ಮಾಡಿ. ಬಾಯ್. ಬಾಯ್ ಬಾಯ್.